ಬಾಯ್, ಎಂಚ ಎಕ್ಸಾಮ್? ಎಂಕಲ್ಲ ಒಂಜಿ ಪಾಪದ ರಿಕ್ಷಾದ ಹುಡುಗಿ ಮಾರ್ರೆ, ಆಯ್ನ ಪುದಾರ್ ಪ್ರಜ್ಞೇಶ್ ಬಂದು ಆಪ್ತಿಗನವರು. ಅರ್ಜುನ್, ಎಕ್ಸಾಮ್ ಎಂಚ ಇತ್ತಂడి ಇರೆಗ್? ಲಾಯ್ಕಿ ಏನು ಓದುಂಡತ ಲಾಯ್ಕಿ ಇಪ್ಪುನು. ಒಂದು ಕ್ವಾರ್ಟರ್ ಕ್ವಾರ್ಟರ್ ಕಿನ್ಯನಾ? ಇಜ್ಜಿ, ಅವು ಎಡ್ಡೆ ರೇಟ್ ದಾಗೆ. ಅಂದ ಮಲ್ಲೇಜ್ ಎಂಕಲೆ ಬಲಸ್ ಬಲಸ್ ಬರ ತೋಜೋ, ನೀನು ತೋಜೋ ವಿಕ್ ಜ್ಯೂಸ್ ಜ್ಯೂಸು ಎಂಚ ಎಕ್ಸಾಮ್ ಲೈಕ್ ಮಲ್ದಾರ ಅಂದಿತೆ. ಇಂಚ ಮಲ್ಪರೆ ದಾಲ ಓದೋದಿನ ಇಜ್ಜಿ, ಮಲ್ಲ ಉದಾಸೀನದ ಹೊಟ್ಟೆ. ನಾನು ಊದುದೆ. ಅಂದೆ ಓದುದಾರೆ. ಎಡ್ಡೆ ಈಸಿ ಇತ್ತಂಡೆ. ಅಲ್ಲಿ ಹೇರ್ ಕಟ್ ಮಲ್ದಿನ್ಗೆ ಆಯನ ಏರ ಸ್ಕೂಲ್ ಉಡು ಕ್ರಾಫ್ಟ್ ಉಪ್ಪನಾಗ ಒಮ್ಮೆ ಹೇರ್ ಕಟ್ ಮಲ್ದಿನ್ಗೆ. ಏರ್ ಪುದರೇನೆ? ವೈಭವ. ಆ ಏರ್ ಅಜ್ಜೇನ ಮಲ್ಲ ನಿನ್ನ? ಅಂದ ಮಲ್ಲ ಅಜ್ಜೇನ ನಿನ್ನ ಹೇರ್ ಕಟ್ ಮಲ್ಪರೆ ಗಾಯೆ? ಟೀಚರ್ ಪನ್ಪೆ ತೋರಿ ಇಂದ ಮಂಗಲಿಕ ಆಂಡಿ ತೆಂಕ ಅವ್ರು ಕೈಪುದ ತೋಜೋಡು. ರೊಟ್ಟಿ ರೊಟ್ಟಿ. ಹ್ಞೂ, ರೊಟ್ಟಿ ಅಜ್ಜಿಲ್ಲಾಡು ಕೋರಿದ ಮಾರಿ ಪೂಜೆದ ಕೋರಿ. ಮಾರಿ ಪೂಜೆದ ಕೋರಿ. ಏನು ಮಲ್ಪು ನೀರು ಆಯ್ ಬಾರಿ ಖುಷಿ ಆಯ್. ರೊಟ್ಟಿ ಬನ್ನ ಇಷ್ಟ, ರೊಟ್ಟಿ ರಸ ಬನ್ನ ಎನ್ನಲೆ ಕನತೆ ಐಕಾಯಿ ಗಂಟ ಆಡ್. ಹಾಂ, ಇಂಚೇನಲ್ಲ ಕಿನ್ಯಪ್ಪನಾಗ ಮಾರಿ ಪೂಜೆಗೆ ಸೋಡ್ತಿಗ್ ಊರ್ದ ಕೋರಿ ಮಲ್ತೊಂದಿತ್ತೀರ. ಅಪ್ಪಗ ರೊಟ್ಟಿ ಮಲ್ತದಿ ಒಂದಿತ್ತೀರ. ನಮ್ಮ ಇಲ್ಲಾಡು ಕೊಲ್ಲು ಬಂದು ಬರೋಂದಿತ್ತೀರ ತಮ್ಮ ರೊಟ್ಟಿ ಮಲ್ಪರೆ. ಕೊಲ್ಲು ದೊಡ್ಡ ಬಂದು ಬರೋಂದಿತ್ತೀರು. ಅಲ್ಲ, ರೊಟ್ಟಿ ಭಾರಿ ಶೋಕ ಆಪಿನಿ. ಊರ್ದ ರೊಟ್ಟಿ ತಿನ್ಪಿನ್ ತೋಳು ಮಗ. ಡಬ್ಬಿ ಇಡಿಪುಂಡು ಅಡಿ ಇಟ್ಟು ಪೂಜಿ ಪೂಜಿದ ತಿನ್ಪಿನಿ ಊರ್ದ ರೊಟ್ಟಿ. ಒಂದೊಂದು ಪಣ್ಣು. ഞാൻ പുണ്ണത്ത, ഞാൻ ಬಾಯ್. ಬಾಯ್ ಯಾವ ಯಾವ ತುಕ ನನ್ನ ಬೆಚ್ಚ ಪೋಯಿ ನಾನು ಮಲ್ಪ ಮಾರಿಗುಡಿಗೆ ಪೋದು ಕೋರಿ ಕುತ್ತುದು ಪಸ ಬರ್ಪ ಬತ್ತಿನೇ ಮುಲ್ಪ ಕೈಪ್ ಮಲ್ಪುನ ತೋಜವೆ. ಯಾನ್ ಯಾನೆ ಮಲ್ಪೋಡು ಕೈಪು ದಯಪಂಡ ಅಮ್ಮಗ ಆತ ತೀರುಜಿ ಕೈಪ್ ಮಲ್ಪರೆಗ್. ಅರೆ ಏಜ್ಲ ಆತಂಡು ಬೊಕ ಮಸ್ತ್ ಕೆಲಸ ಮಲ್ಪುವೆರ್ ಆರು. ಆರ್ನಾರ್ ಮಲ್ತೊನ್ವೇರು, ಎರೆಗ್ಲ ಡಿಪೆಂಡ್ ಆಪುಜೆರ್ ಪಾಪ. ಬೊಕ ಯಾನ್ ಪಂಡೆ ಮಾರಿಗುಡಿಗೆ ಪೋಯಿ ಬಂದು ಬರ್ಪುಜಿ ಪಂಡೇರ್, ದಾಲ ಹುಷಾರಿಜ್ಜಿ ಬರ್ಪುಜಿ ಪಂಡೇರ್. ಬಲ್ಲೆ ಒಟ್ಟುಗೆ ಯಾನ್ ಸೋಮಪೇತ ಪಂಡಿತ ರಿಕ್ಷಾ ಬಂತ ದಯ ಪನ್ನಗ ಅಲ್ಪ ಅಂತೂ ಸಾಧ್ಯನೇ ಇಜ್ಜಿ. ಒಂದು ಗಾಡಿ ಗಾಡಿ ಪತ್ತೊಂಪೋಂಡ ಗಾಡಿ ಪತ್ತೊಂಪೋಂಡ ನಮಕ್ ಉಂತವರೆಗ್ ಜಾಗ ತಿಕ್ಕುಜಿ. ಐಕ್ ಯಾನ್ ರಿಕ್ಷಾಡ್ ಪೋಯಿ ಪಂಡೆ. ಪೋವೊಂದುಲ್ಲ ಎಂಕುಲು ಮಾರಿ ಪೂಜೆಗ್. ಐತ ಬೊಕ್ಕ ಕೋರಿ ಕುತ್ಪುನ ತೋಜವೆ, ಕೋರಿ ಕುತ್ತುದು ಕೈಪ್ ಮಲ್ಪುನ ತೋಜವು ಅದಾ. I ಬಿಸಿ ಉಲ್ಲೆ ಹುಡುಗಿ. ಹಲೋ. ಬಿಸಿ ಬಿಸಿ ರಶ್ ಮಾರಿ ಪೂಜೆ ಕಾಪು ಸ್ವಾಮಿ ಮಾರಿಯಮ್ಮ ತಾಯಿ ಕಾಪು ಮಾರಿಯಮ್ಮ. ಜನ ಫುಲ್ ಉಂಡು. ಇತ್ತಂತ ರಶ್ ಕಮ್ಮಿ ಆಡ ಉಂಡು. ಕೋರಿದವಲ್ಲ ಇತ್ತೆ ಆತ ರಶ್ ಇಜ್ಜಿ. ಹಣ್ಣು ಕಾಯಿ ಪೂರ ಗೆತ್ತೊಂದು ಬರ್ಪ ಎಂಕಲ್ ಕೋರಿ ಗುತ್ತದ ರೆಡಿ ಮಲ್ತದಿಲ್ಲ. ಹಾಂ, ರೆಡ್ಡಿ ಗೆತ್ತೊಂದು. ಮಲ್ಲಿಗೆ ಉಂಡ, ಮಲ್ಲಿಗೆ ಉಂಡೆ ಮಲ್ಲಿಗೆ. ತೊಂದರೆ. ಅಲ್ತಾನೇತ ಉಡೆತಿನಾನೇತ ಒಂದು ಮಾರಿಗುಡಿ ತಾನೇ ತಾರಾಯತ ಮಾರಿಂದೇಕ ಕೋರಿಗೆ ಪಾಡೋಲಿ, ಮಾರಿಗುಡಿತ ಪಾಡೋಲಿ. ಬೊಕ್ಕ ಬೇತೆ ಈ ದೇವಿ ದೇವಸ್ಥಾನದ ಪುರ ಪಾಡು ಜೇರು. ಈ ಬೊಕ್ಕ ಏನು ಮಾಡ್ತೀರಿ? ಒಂದು ಮಾರಿ ಪೂಜೆಗೆ ಕೋರಿ ಕುತ್ಪೇರು, ಕುರಿ ಕುತ್ಪೇರ, ಕಟ್ ಮಲ್ಪೇರತ. ಕೋರಿ ಬೊಕ್ಕ ಕುರಿ ಕುತ್ಪೇರು. ಅಂಚಾದ ಮಾ ಒಂದೇಕ್ ಮೂಲು ಏನಾಲ್ಪೇರು ಮಾರಿಗುಡಿತ ತಾರಾಯಿನ ಕೋರಿಗೆ ಮೀನಿಗೆ ಪಾಡುವೇರು. ಬೊಕ್ಕ ಒಲ್ತಾಲ ಪಾಡುಚೇರು. ಒಂಜಿ ಮಾರಿಗುಡಿತ ಬಣ್ಣ ಅವ್ನು ರಕ್ತಹಾರ ಕೊರ್ಪುಂಡತ ದೇವಿಗೆ. ರಕ್ತಹಾರ ಕೊರ್ಪಿನ ಅಲ್ಪ ನಮ್ಮ ರಡ್ಡ್ ತಾರಾಯಿ ನಾಲ್ಕು ಗಡಿ ಆತನ. ಈತೆ ಸುಕ್ಕೋಗ್ಲ ರಸೋಗ್ಲ ಯೂಸ್ ಮಲ್ಪುನಿ ಯಾನ್ ದಿಯೋ. ಸುರುಕು ಈ ನಾಲ್ ತಾರಾಯಿನ ತಿರೇಗ, ನಾಲ್ ತಾರಾಯಿ ಉಂಡು ಮೂಲು. ದಿಕ್ಕೇಳು ತೂಪ ಒಂದುಂಡು ಬಣ್ಣಾಲೆ ದೀಕ. ದಿಕ್ಕೆಲ್ಗ ತೂಪ ಒಂದುಂಡತ. ಸಾಮಾನು ಪತ್ಪರೆ ಹಾಪುಂಡು ಬೊಡ್ಚಿ ಅದೋಡು ಪತ್ಪರೆ ಲಾಯ್ಕ್ ಹಾಪುಂಡು. ಏನು ತಾರಾಯಿ ಪಿರೇವೆ ಮಲ್ಲೇಜ್ ಮಲ್ಲೇಜ್ ಎಂಕ ಅವೇ ದಿಕ್ಕೇಳ ಲಾಯ್ಕ್ ಹಾಪಿ. ಇಂಕ ದಿಕ್ಕೇಳು ಮಲ್ತ ಅಭ್ಯಾಸ ಉಂಡು. ಅಂಚ ಅದು ದಿಕ್ಕೇಳು ಲಾಯ್ಕ್ ಹಾಪುಂಡು. ಲೈಟ್ ಪಾಡ್ಲೆ, ಕತ್ತಲೆ ತೋಜುಜಿ. ತಾರೈ ಪಿರೇದು ಕೈಪು ಮಲ್ಪುಗ, ಮಾರಿ ಪೂಜೆದ ಕೈಪು ಮಲ್ಪುಗ. ನೀರುಳ್ಳಿ ಕಟ್ ಮಲ್ಪೋಡು, ರಸ ಮಲ್ಪೋಡು, ಸುಕ್ಕ ಮಲ್ಪೋಡು. ತೂಕ ತೂಕ ಎಡ್ಡೆ ಮಾರಿ ಪೂಜೆ ಕಡ್ದು ಮಲ್ಪುಗ. ತಾರಾಯಿ ಪಿರೇವನ ಪೆರದಾನೆ ಯಾನ್ ಮೂಲ್ ಬತ್ತಂಡ. ಇಂಕ ಹೋಲು ಹೊಸ ಸಿಕ್ಕುನ ಜಪ್ರೂಪ ಬರ್ಪಿನ ತಂಚ. ಅವು ಹೋಲುಂಡು, ಒಂದು ಹೋಲುಂಡು ಪುರಕೇನು they ಉಂಡು, ಪ್ಲೇಟ್ ಉಂಡು. ಲಾ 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 ಲಾ. ತಾರಾಯಿ ಪಿರೇವೆ ಬುಲ್ತೊಂದುಲ್ಲೆ ದಾಯಿ ಪಣ್ಣ. ನೀರುಳ್ಳಿ ಕಟ್ ಮಲ್ತೆ. ಒಂಜಿ ಆಜೆಡ್ದು ಏಲ್ ನೀರುಳ್ಳಿ ಕಟ್ ಮಲ್ತೆ. 4 ಕೆಜಿ ಕೋರಿ ಉಂಡು ಪನ್ನಗ 3.5 ಕೆಜಿ ಕೋರಿ ಉಂಡು. ಒಂತೆ ರಸಕ್ಕೂ ಸುಕ್ಕಾಗು. ಅಪ್ಪ, ಪಟ ಪಟ ಅಂದೆನ್ನ ಬೇಲೆ. ಈ ತಾರೈ ನಾಲ್ಗಡಿ ಪಿರೆ ಅಂದಾಯಿ ಪಣ್ಣಗ ನೆಕ್ ದೇವೆರೆ ದರ್ದಿನ ತಾರೈ ನಾಲ್ಗಡಿ ಇತ್ತು. ನಾವೆಲ್ಲ ಪಿರೆಯೇ ಪೂರ ಪಟಕ್ಕ 5 ನಿಮಿಷಡೆಲ್ಲ ಬೇಲೆ ಹಾಕೊಂಡು. ನಾನು ಯಾನೈತ ಸಾಮಾನನು ಗ್ಯಾಸ್ ಅಡೆ ಪೊತ್ವೆ, ಬೆಯ್ಯರಿಗೆ ದಿಕ್ಕೇಳು ದೀಪೆ. ದಾಯ ಪಣ್ಣ, ಕಣ್ಣು ಉರಿಯ ಒಂದುಂಡು ಮಾರಿ ಸೆಕೆಕಿ. ನೀರುಳ್ಳಿ ಕಟ್ ಮಲ್ಪುನ ನೀರು ಪೋತವಳು ಗಿರ್ಜಕ್ಕ ಕುಲ್ದೇರ ಅನ್ಪಿದೆ. ಓ ಗಿರ್ಜಕ್ಕ, ಸಾಮಾನ್ ಗ್ಯಾಸ್ ಅಡೆ ಪತ್ಪುನ, ಸಾಮಾನ್ ಗ್ಯಾಸ್ ಅಡೆ ಪತ್ಪುನ. ಅತ್ ದಿಕ್ಕೇಳು ಲಾಯ್ಕ್ ಹಾಪುಣು, ಪಕ್ಕ ಹಾಪುಣು. ಒಂದು ದಿಕ್ಕೇಳು ತೂಂಡ. ಹಾಂ, ತೂಕೆ ಸಾಮಾನು ಗ್ಯಾಸ್ ಅಡಿ ಪತ್ಪೆ. ಬೊಕ್ಕ ದಿಕ್ಕೇಳು ಬೇಯರ್ ದೀಪ ಲಾಯ್ಕ್ ಹಾಪುಂಡು. ಬಣ್ಣಲೆ ದೀತಂಡು ಕೋರಿ ಬೇಯರ್ ದೀಕ. ಕೋರಿ ಬೇಯರ್ ದೀದ್ದು ಸ ಮಸಾಲೆ ಗೆಪ್ಪುಗ. ಅದಾಗ ಬೇಗ ಹಾಪುಂಡು. ನೀರುಳ್ಳಿ ಬೊಕ್ಕ ತಾರೈ ಮತ್ತು ಪಿರೆ ದೀತೆ, ಪಟ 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 ಮಲ್ತು ದೀತೆ. ಪಂಡೈತೆ ಎಣ್ಣೆ ಕೆಲಸ ಪಟ್ಟ ಹಾಪುಂಡು. ಬಂದು ತುಪ್ಪ ಪಾಡ್ಗ. ತುಪ್ಪಾಡು ಕೋರಿ ಬೇಯರ್ ದೀಕ ಲಾಯ್ಕ್ ಹಾಪುಂಡು. ಬೊಕ್ಕ ಐತೆ ಉಷ್ಣಲ ಅದ ಹೀಟ್ ಅಂಚದು ನಮಕ್ ಅಂತೆ ತುಪ್ಪ ಪಾಂಡ ಎಡ್ಡೆ ಹಾಪುಂಡು. ಉರಿ ಮಾರ್ರೆ she. ಸಮ ಪಾಡ್ಗ. ಒಂದು ಬಣ್ಣ ಸುಮಾರು ರಸತಾಲ ಒಂದೇ ತಲ ಒಟ್ಟು ಬೇರ್ ದಿಯರ್ ದೀಪಿನ. ಒಂಜೆಟೆ ಒಂಜಿ 3-4 ಕಿಲೋಕು ಏಳೆಣ್ಮ ನೀರುಳ್ಳಿ ಕಟ್ ಮಲ್ಪುನು, ತುಪ್ಪಾಡು ಬೇಯ್ಪವನು. ಬೊಕ್ಕ ಒಂತೆ ಗೆಪ್ಪುನು, ಸುಕ್ಕ ಪಾಡ್ನು, ಒಂತೆ ರಸಕ್ಕೆ ಪಾಡ್ನು. ಯಾನ್ ಎಂಚ ಬೇರ್ ದೀಪಿನ ಪನ್ಪೆ. 2 in 1, 2 in 1 ಮಲ್ತು ತೋಜವೆ. ಇಂಕು ಅಪ್ಪಗೊಂಜಿ ಮಸ್ತ್ ಲಾಂಗ್ ಬ್ಯಾಕ್ ಕಮೆಂಟ್ ಪಾಡ್ದಿತ್ತೀರ್, ರಡ್ಡೇನ್ಲ ಒಟ್ಟಿಗೆ ಎಂಚ ಮಲ್ಪುನು ಪಂದ್. ರಡ್ಡೇನ್ಲ ಒಟ್ಟು ಮಲ್ಪನ ಕೆಲವು ಟ್ರಿಕ್ಸ್ ಯೂಸ್ ಮಲ್ಪೋಡು. ಅದಾಗ ನಮಕ್ ಲಾಯ್ಕ್ ಹಾಪುಡು. ಕೋರಿ ಪೂರ ಬೇರ್ ಸೊಪ್ಪು ಪಾಡುಜೆ ರಾಣೆ ಯಾನ್ ಪಾಡುವೆ. ಲಾಯ್ಕ್ ಕಮ್ಮೆನ ಪಾಡ್ಜಿಡಲ ಎಡ್ಡೆ ಹಾಪುಂಡು. ಬೇರ್ ಸೊಪ್ಪು ಕೈಪು ಮಲ್ಪು ನೆಟ್ ಮಸಾಲ ಗೆಪ್ಪು ನೆಟ್ ಇಪ್ಪುನು. ತುಪ್ಪ ಸಮ ಕಾಯಾಡು ಪಾಡ್ದು ಬೇರೆ ದೀಕ. ಸಾಮಾನು ಮುದ್ದೆತ್ತು ದೀಪೆ. ಆ ಅರ್ಜುನ್ ಬಾಯ್, ಎಂಚಾಯ್ತಾನೆ ಎಕ್ಸಾಮ್? ಎಂಕಲ್ಲ ಒಂಜಿ ಪಾಪದ ರಿಕ್ಷಾದ ಹುಡುಗಿ ಮಾರ್ರೆ. ಆಯ್ನ ಮಾರಿ ಪೂಜೆದ ಕೋರಿ ಪೂರ ಬೇರ್ ಸೊಪ್ಪು ಪಾಡುಜೆ ರಾಣೆ ಯಾನ್ ಪಾಡುವೆ. ಲಾಯ್ಕ್ ಕಮ್ಮೆನ ಪಾಡ್ಜಿಡಲ ಎಡ್ಡೆ ಹಾಪುಂಡು. ಬೇರ್ ಸೊಪ್ಪು ಕೈಪು ಮಲ್ಪು ನೆಟ್ ಮಸಾಲ ಗೆಪ್ಪು ನೆಟ್ ಇಪ್ಪುನು. ತುಪ್ಪ ಸಮ ಕಾಯಾಡು. ತುಪ್ಪ ಸರಿ ಕಾಯಾಡು. ಬೊಕ್ಕ ನೀರುಳ್ಳಿ ಮತ್ತೆ ಪಾಡ್ದು ಬೇರೆ ದೀಕ. ಸಾಮಾನು ಮುದ್ದೆತ್ತು ದೀಪೆ. ತುಪ್ಪಾಗ ತುಪ್ಪ ಹದ ಕಾಯ್ದಂಡಿ ಯಾವು ತುಪ್ಪ ಹದ ಕಾಯಿಂಡ ಯಾವು ಜಾಸ್ತಿ ಕಾಯಿನ ಬುಡ್ಚಿ ಅವು ಜಾಸ್ತಿ ಕಂಚಿದ್ ಪೋಂಡ ಕಜಿಪು ಎಡ್ಡೆ ಆಪುಜಿ. ಎಂಕ ಮೂಲು ಶೂಟಿಂಗ್ ಮಲ್ಪುನಗುಲು ಇಜ್ಜೇರು. ಅಂಚ ನೀರುಳ್ಳಿ ಬೊಕ್ಕ ಒಂದು ಐನಾಜಿ ನೀರುಳ್ಳಿ ಕಟ್ ಮಲ್ದೆ. ಎಳ್ಳೆಡ್ಮ ನೀರುಳ್ಳಿ ಇಲ್ಲ ಪಾಡೋಲಿ. ನೀರುಳ್ಳಿ ಜಾಸ್ತಿ ಪಾಡ್ನೆ ಆತ ಎಡ್ಡೆ. ಎಳ್ಳೆಡ್ಮ ನೀರುಳ್ಳಿ ರಡ್ಡು ಮೂಜಿ ನಾಲ್ಕೆಲ್ಲ ಕೋರಿ ಇತ್ತಂಡ ಜಾಸ್ತಿ ನೀರುಳ್ಳಿ ಪಾಡೋಲಿ. ಸ್ವಲ್ಪ ಶೂಟಿಂಗ್ ಮಲ್ಪರೆ ಜನ ಇಜ್ಜ ಐಕೆ ಯಾನ್ ಒಟ್ಟುಗು ಒಂದು ಪಾಡೊಂದುಲ್ಲೆ. ನೀರುಳ್ಳಿ ಬೊಕ್ಕ ಬೇರ್ ಸೊಪ್ಪು ನಿಗುಲು ಇದು ನಿಗುಲು ಏನನ್ಪೇರು ಬೇತೆ ಬೇತೆ ಪಾಡೋಲಿ. ನಾನು ವಿಡಿಯೋ. ಹಾಂ, ಉಂಟ್ಲೆ ಉಂಟ್ಲೆ. ಅಂದ ವಿಡಿಯೋ. ಇನ್ನ ಬಾಬು ಗಿತ್ತೆ ವಿಡಿಯೋ ಮಲ್ಪೇಗೆ. ಸ್ಕೂಲ್ ಹೊಡ್ ಬತ್ತೆ ಎಕ್ಸಾಮ್ ಹೊಡ್ದು. ಎಂಚ ಎಕ್ಸಾಮ್ ಲೈಕ್ ಮಲ್ದಾರ ಅಂದಿತೆ ಇಂಚ ಮಲ್ಪರೆ ದಾಲ ಓದೋದಿನ ಇಜ್ಜಿ ಮಲ್ಲ ಉದಾಸೀನದ ಹೊಟ್ಟೆ. ನಾನು ಊಟದೆ. ಅಂದೆ ಓದುದಾರೆ ಎಂಟ ಈಸಿ ಇತ್ತಂಡೆ. ಅಲ್ಲಿ ಹೇರ್ ಕಟ್ ಮಲ್ದಿನ್ಗೆ ಆಯನ ಏರ ಸ್ಕೂಲ್ ಹುಡು ಕ್ರಾಫ್ಟ್ ಉಪ್ಪನಾಗ ಒಮ್ಮೆ ಹೇರ್ ಕಟ್ ಮಲ್ದಿನ್ಗೆ. ಏರ್ ಪುದರೇನೆ? ವೈಭವ. ಆ ಏರ್ ಅಜ್ಜೇನ ಮಲ್ಲ ನಿನ್ನ ಅಂದ ಮಲ್ಲ ಅಜ್ಜೇನ ನಿನ್ನ ಹೇರ್ ಕಟ್ ಮಲ್ಪರೆಗಾಯೆ. ಟೀಚರ್ ಪನ್ಪೆ ತರಿ ಇಂದ ಮಂಗಲಿಕ ಆಂಡಿ ತೆಂಕ ಅವ್ರು ಕೈಪುದ ತೋಜೋಡು. ನೀರುಳ್ಳಿ ಫ್ರೈ ಮಲ್ಪುಗ. ನೀರುಳ್ಳಿ ಒಂಜಿ ಏಳೆಣ್ಮ ಕಟ್ ಮಲ್ದೆ ತೋಜೋಡಿ. ಆನೆ ಎತ್ತಂದು ಲೆಕ್ಕ ಮಲ್ದುಜಿ, ಒಟ್ಟು ಕಟ್ ಮಲ್ತೆ. ಮತ್ತೆ ಮುಲ್ಪ ಕುಲ್ಲುದು ತೂ ಒಂಚೂರು ಹದೋಟಿ ಇತ್ತಂಡು. ನಾನು ತೂ ಜಾಸ್ತಿ ಮಲ್ತೊಂದುಲ್ಲ ಯಾನು. ಅಪ್ಪ ಬಡವಡು ಈ ನಾಯಿ ಬಡ ಲೆಕ್ಕ ಆತನ ಪನ್ಪೇರ ಪಂಚಾತು. ಈ ನೀರುಳ್ಳಿ ಮಾತ್ರ ಸರಿ ಫ್ರೈ ಆಯ್ನೆ ಚಿಕನ್ ಪಾಡ್ದ. ತೂ ಮಲ್ಪೊಡ್ಚಿ ಎಂಕಲ್ಲ ಒಂಜಿ ಬೇಲೆ ಮಲ್ಪುನೆಟ್ ಹುಷಾರು. ಎಡ್ಡೆ ಬೇಲೆ ಓಲು ಮಲ್ಪುಜ. ಆ ಇಂಚೆನೆ ಮತ್ತ ಕಣಕ್ ಮಾತ ತೂ ಮಲ್ಪರೆ ಕಿನ್ನಿಡೆ ಕಲ್ದಿನೆಟ್ಟು ಒಂಜಿ ಏತ್ ಉಪಯೋಗ ಆಂಡ ತೂಲೆ ಇತ್ತೆ. ಆ ದಿಕ್ಕೆಲ್ ದಾಡೆ ಮಟ ಬರ್ತದೆ ಪರಿಸ್ಥಿತಿ. ನಮ್ಮ ಒಂಜಿ ಕಿನ್ನಿಡೆ ಕಲ್ತಿನೆಟ್ಟು ಪೂರ ದಿಕ್ಕೆಲ್ ಅವು ಒಂದು ಬೆನ್ನಿದ ಬೇಲೆದ ಇಲ್ಲಾಡ ಒಂಜಿ ಪುಟು ದಿನೆಟ್ಟು ಎಡ್ಡೆ ಆಂಡ್ ಸತ್ಯಲ್ಲ. ಎಂಕ್ ಒಂಜಿ ಬಂಗಾರದ ಸ್ಪೂನ್ ಪುಟುದು ಜೊತೆ ಆನ ಪನ್ನಾಗ ಸಿಟಿಟ್ ಎಂಕ್ ಮಸ್ತ್ ಖುಷಿ ಆತನ. ಏ ತೂ ಮಲ್ಪಡ್ಚಿ ಚಿನ್ನೋ. ಇದಕ್ಕೆ ದೀತ್ತ ನಮ್ಮ ತುಲೆ ಕೋರಿ ಇದಕ್ಕೆ ದೀತ್ತಂಡು. ಕೋರಿನ ಲಾಯ್ಕ್ ಮಲ್ತದ್ದು ಲುಂಬು ದೀತ್ತಂಡು. ಲುಂಬುಂಡಲ ಕುಡೋರವೇನು ನೀರು ಪಾಡ್ ದೀಪಿ. ನಿಂಗೆ ಸಮಾಧಾನನೇ ಅಪ್ಪಿನ ಇಜ್ಜಿ ಅಂಚ ಪತೋಕ. ಏತ್ ಮೂಜಾರೆ ಹಾಕಿಲ್ಲ ಉಂಡದಾನಿ. ಆ ಮೂಜಾರೆ ಇಪ್ಪು ಆತೆ ನಾಲಿಪ್ಪು ನಾಲಿಪ್ಪು ಅಂದು ಮೂಜಾರೆ ಇಪ್ಪು ಮೂಜಿ ಮುಕ್ಕಾಲ್. ಅವು ದೇವರೇ ಕುದ್ದಿನಾತ. ಏತ್ ಕರೆಕ್ಟ್ ಮೆಜರ್ಮೆಂಟ್ ಗೊತ್ತಾಪುಜಿ. ನಿಗುರು ಸಪೋಸ್ 4-5 ಕಿಲೋತ ಕೋರಿ ಮಲ್ಪೊರಡ ಈ ಮೆಜರ್ಮೆಂಟ್ ಮಲ್ಪೋಲಿ. ಬಿಚ್ಚ ಅಂಚೈತೆ ನೀರುಳ್ಳಿ ಸಮ. ಏ ಆಣೆ ಈ ಒಂದು ತೂ ಬೆಂಕಿ ಬೆಡ್ಕೆ ಬತ್ತೋಡ್ಚಿ. ನನ್ನ ಒಂದು ಗುಡು ಗುಡು ಅದು. ಓ ಇಂಚ ಬಡ ಹಾಕುಣ. ಹ್ಞೂ ಇತ್ತೆ ನೀರುಳ್ಳಿ ಸಮ ಕಾಯಾಡು. ನಮ್ಮ ಚಿಕನ್ ಬೊಕ್ಕ ಪಾಡ್ದ ಬೊಕ್ಕ ಮಸಾಲೆ ಗೆಪ್ಪುಗ. ಸೆಕೆ ಪುಗೆ ಸೆಕೆ ಪೂಜೆ ಪೂರ ನಮ್ಮ ಕೋರಿ ಕುತ್ತು ಕನ್ಪತ. ಅವು ಬೊಲ್ದುಪ್ಪುನ್ ಬೊಲ್ಚಿ ಬೊಲ್ಚಿ ಲೆಕ್ಕ ಉಪ್ಪುಂಡು ತುಲೆ ಇಂಚ. ದಾಯ ಗೊತ್ತುಂಡ ದಾಯ ಪಂಡ ಅವು ಪೂರ ನೆತ್ತೆರನ್ನು ಒಯ್ತೋ ನೋಡು. ಅವು ಕೊತ್ತು ಕಂತಿನ ಕೋರಿ ರುಚಿಲ ಇಪ್ಪುಜಿ, ಜಾಸ್ತಿ ಪರಿಮಳ ಆತಿಪ್ಪುಜಿ. ದಾಯ ಪನ್ನಾಗ ಅವು ಪೂರ ಒಯ್ತೋ ನೋಡು ನೆತ್ತೆರು. ಅವು ಮಾರಿ ಗುಡಿತ ದೇವೇರ್ನ ಒಂದೆಗೆ ವಂಚನೆಗೆ ಪನ್ನ ಒಯ್ತೋ ನೋಡಿಗೆ ಪೂರ. ಬೊಕ್ಕ ರೊಟ್ಟಿಂದು ರೊಟ್ಟಿ ರೊಟ್ಟಿ. ರೊಟ್ಟಿ ಅಜ್ಜಿಲ್ಲಾಡು ಕೋರಿದ ಮಾರಿ ಪೂಜೆದ ಕೋರಿ. ಮಾರಿ ಪೂಜೆದ ಕೋರಿ ಏನು ನೀರು ಆಯ್ ಬಾರಿ ಖುಷಿ. ಆಯ್ ರೊಟ್ಟಿ ಬನ್ನ ಇಷ್ಟ. ರೊಟ್ಟಿ ರಸ ಬನ್ನ ಎನ್ನ ಲೆಕ್ಕನತೆ ಐಕಾಯಿಗ. ನೀರುಳ್ಳಿ ಕಾಯಾಡು ಸರಿ. ಕೋರಿ ಪಾಡ್ದು ಬೇರ್ದಿದ್ದು ಸಾಮಾನು ತೆಪ್ಪುಗ ಮಗ ಯಾನೆಲ್ಲ ತಿನ್ಕ. ಪನಗ ಮಾರಿ ಪೂಜೆಗೆ ಸೋಡ್ತಿಗೆ ಊರ್ದ ಕೋರಿ ಮಲ್ತೊಂದಿತ್ತೀರ. ಅಪ್ಪಗ ರೊಟ್ಟಿ ಮಲ್ತದಿ ಒಂದಿತ್ತೀರ. ನಮ್ಮ ಇಲ್ಲಾಡು ಕೊಲ್ಲು ಬಂದು ಬರೋಂದಿತ್ತೀರ ತಮ್ಮ ರೊಟ್ಟಿ ಮಲ್ಪರೆ. ಕೊಲ್ಲು ದೊಡ್ಡ ಬಂದು ಬರೋಂದಿತ್ತೀರು. ಅದೆಲ್ಲ ರೊಟ್ಟಿ ಭಾರಿ ಶೋಕ ಆಪಿನಿ. ಊರ್ದ ರೊಟ್ಟಿ ತಿನ್ಪಿನ್ ತೋಳು ಮಗ. ಡಬ್ಬಿ ಇಡಿಪುಂಡು ಅಡಿ ಇಟ್ಟು ಪೂಜಿ ಪೂಜಿದ್ದು ತಿನ್ಪಿನಿ ಊರ್ದ ರೊಟ್ಟಿ. ಪನ ದಿಕ್ಕೆಲ್ಡ್ ಬೇಗ ಹಾಕೋಡು, ಫಾಸ್ಟ್ ಹಾಕೋಡು. ಒಂದೊಂದು ಪಣ್ಣು. ഞാൻ ಪುಣ್ಣತ್ತ ഞാൻ ಬಾಯ್. ಬಾಯ್ ಯಾವ ಯಾವ ತುಕ. ನೀರುಳ್ಳಿ ಕೆಂಪಾಂಡು ಕೋರಿ ಪಾಡ್ದೈಕ್. ನೀರನ್ನು ದೆತ್ತು ದೀಪೇತೆ ಉಂದೆನ್ ಪೂರ ನೆಕ್ ಪಾಡುವೇನು. ಈ ನೀರನ್ನು ಪಾಡ್ದು, ಉಪ್ಪು ಪಾಡ್ದು, ಸಮ ಕಲಡದು, ಸಮ ಕೋರಿ ಬೇಯೋಡು, ಸಮ ನೀರಿಡು ಬೇಯೋಡು. They ಪನ್ನಾಗ ನಮ್ಮ ರಡ್ಡು ಮಲ್ಪ ಅತ್ತ ಪನ್ನಾಗ ರಸಾಲ ನೆಟ್ಟೆಗೆಪ್ಪು, ರಸಕ್ಲ ಕೋರಿ. 4 ಕಿಲೋ, 3 ಕಿಲೋ, 4 ಕಿಲೋ ಪೂರ ಒಟ್ಟು ಬೇಯರ್ ದೀಪಡ. 5 ಕಿಲೋ ರಸಾಲ ಸುಕ್ಕಲ ಒಟ್ಟು ಮಲ್ಪುನಾಂಡ, ಒಂಜೇ ಸರ್ತಿ ಬೇಯರ್ದಿ ಇದು ಮಲ್ಪುನಾಂಡ ಸರಿ ನೀರು ಪಾಡೋಡು. ಕೋರಿ ಮುರ್ಕನ ಮುಟ್ಟ ನೀರು ಪಾಡೋಡು. ದಾಯ ಗೊತ್ತುಂಡ? ಅವು ಕೋರಿದ ನೀರು ಬುಡೋಡು. ಕೋರಿದ ನೀರು ಬುಡಿ ಬುಡ್ತಾಯಿನಿ ನಮಕ್ ರಸಕ್ಕೂ ಐಟೆ ನೀರು ಗೆಪ್ಪೋಡು. ನಮ ಸುಕ್ಕಾಗ ಒಂತೆ ನೀರು ಐಟ್ ಬುಡೋಡು. ಅಪ್ಪ ಮಾತ್ರ ರುಚಿ ಆಪಿ, ನಿಜನ ರುಚಿ ಆಪು. ಜನ ಸೀಕ್ರೆಟ್ ಒಂದು ಅನ್ ಪಣ್ಣಿ ನಿಕ್ಲೆಗ್. ಒಟ್ಟು ಬೇರ್ ದಿನ ಅಂಚ ಮಲ್ಪೋಡು. ಬೊಕ್ಕ ಒಟ್ಟು ಬೇರ್ ದಿನದ ಡ್ರೈ ಮಲ್ಪುನು, ಒಟ್ಟು ಬೇರ್ ದಿನದ ಡ್ರೈ ಮಲ್ಪುನು. ಡ್ರೈ ಮಲ್ತಂಡ ಒಂದು ಏನಾಪುಂಡು, ರುಚಿ ಆಪುಜಿ. ಐಟ್ ದಾಲ ಪೂರ ಡ್ರೈ ಆದ್ ಪೋಪುಂಡು. ಐತ ಒಂದು ಸುಕ್ಕದ ಚಿಕನ್ ಪೂರ ಡ್ರೈ ಆದ್ ಪೋಯಿ ಬೊಕ್ಕ ಐಟ್ ಎಂಚಿನ ರುಚಿ ಆಪುಂಡು? ನನ್ನ ಪಾಡ್ದ. ಅಂಗಿ ಚಟ್ನಿ ಮೂಲಿ ಒಂಚೂರು ಇದು. ಉಪ್ಪು ಪಾಡ್ದು ಸಮ ಮೋತೆನ್ ಒಂದು ಇಂಚ ರಟ್ಟದ ಬೂರುಂಡತೆ. ಒಂಜಿ ಚಿಕನ್ದ ಪೀಸ್ ರಟ್ಟದ ಬೂರ್ದುಂಡು. ಅಪಾಗ ಏರ್ನಾಲ ತೊಡು ಆಪುಂಡು ಅರ್ಥಗೆ. ನಮ್ಮ ಬಾಣಲೆ ಹಿಡ್ದು ಆಪಲ ಲೈತದ ಚಿಕನ್ದ ಪೀಸ್ ಬೂರುಂಡ, ತೊಡು ಆಪುಂಡು ಅರ್ಥಗೆ. ನೀರನ್ನು ಪಾಡೊಂದುಲ್ಲೇನು. ನಾನ ಬಾಯಿ ಮುಚ್ಚಿ ದೀಪೆ, ಸರಿ ಬೇಯೋ. ನೀರು ಫುಲ್ ಪಾಡಿಯೇನು. ಅವು ಚಿಕನ್ ದೆಕ್ಕದು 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 ನಾನೈದು ಸರ್ತಿ ಚಿಕನ್ ದೆಕ್ಕದು ಲಾಸ್ಟ್ಗೆ ಒರಿದಿನ ನೀರು ಇತ್ತೆ ಆನುಂಡ ಐಕ್ ಮುಚ್ಚಳ ದೀಪೆ. ಮುಚ್ಚಳ ಇತ್ತೆ ಮುಚ್ಚಳ ದೀಪೆ. ಮುಚ್ಚಳ ದೀದ್ ಸಮ ಬೇಯೋಡು. ಮುಚ್ಚಳ ದೀಪೇನು. ಸರಿ ಸರ್, ಮನಲ್ ಹಿಡ್ದು ಒಂಜಿ ಪೀಸ್ ರಟ್ಟದ ಬೂರುಂಡು. ಕೆಲವು ಸರ್ತಿ ಅವು ರಟ್ಟದ ಬೂರುಂಡ ಐಕ್ ತೊಡು ಆಪುಂಡು ಅರ್ಥ. ಏರ್ಲ ತೊಡು ಕಾತೊಂದುಲ್ಲೇರು, ಸೈದಿನಗುಲು ಕುಲೆಕುಲ್ ಮತ್ತ ಕಾತೊಂದುಲ್ಲ, ಬಡವುಡು ಕಾತೊಂದುಲ್ಲ ಪಂದರ್ಥ. ಕೋರಿದ ತೊಡುಗೆ, ಕೋರಿದ ತೊಡುಗೆ ಅಗಲಿಗೆ ಅಂಚ ಪನ್ಪೇರು ದುಂಬುದೋಗಲಿ. ಯಾನ್ ಹಳ್ಳಿದ ಪೂರ ಪಾತೇರ್ನು ಬೊಕ್ಕ ಹಿಂಗೆ ಗೊತ್ತುಜ್ಜಿ. ಅಂಚ ಬೇಯಡ್ ಅದ ಮುಟ್ಟೈತೆ. ಮಸಾಲ ದೆಪ್ಪುಗ. ಮಂಜೋಲ್ಲ ಪಾಡೋಲಿ ಬೇಯನಾಗ. ಮಂಜೋಲ್ ಬೋಡಾಣ ಪಾಡೋಲಿ, ಅನ್ ಪಾಡ್ದುಜಿ. ಈ ಬಂದಿರು ಡ್ರೆಸ್ ಪೋಲ ಇಂಕ್ ಈ ಈ ಸುಳ್ಳು ಬಂದಿರು. ಸುಳ್ಳೆ ಬಂತೀನಿ ಅಪೋಲ. ಅವು ದೆಂಬು ಗೊಡೆಗಿ ಇವಾಗ ರಿಕ್ಷಾ ಬತ್ತೀನಿ. ಎಡ್ಡೆ ರಸಕ್ಕು. ಅಮ್ಮ ಅಮ್ಮ. ಬೇಡ ಬೇಡ. ಮಸಾಲ ಗಿಪ್ಪುಗ ವಡ ಆತನ ಮೂರು ಸಾಕ. ಖಾರದ ಮುಂಚಿ ಪತ್ತಿರುವಾಗೆ ತೊಂದೆ, ಗುಂಡು ಮುಂಚಿ ಒಂಜಿ ಪತ್ತಿಗೆ ತೊಂದೆ. ಖಾರ ಮಸ್ತ್ ಬೊಡ್ಚಿ, ಸೆಕೆಕ್ ಹದಾ ಖಾರ ಮಲ್ಪುಗ. ಮಸ್ತ್ ರಸಕ್ಕು ಅಂಚದು ಸಾಮಾನು ಪೊತ್ಪುನ ತೋಜ ಎಣ್ಣೆ ಪಾಡ್ದು. ಶೂಟಿಂಗ್ ಮಲ್ಪರೆ ಜನ ಇಜ್ಜಿ, ಅಂಚ ಒರ್ತಿ ಮಲ್ಪುಣಿ. ಎನ್ನ ಶೂಟಿಂಗ್ ಯಾನೆ ಮಲ್ಪೋಡು. ಜೋಕುಲು ಅರ್ಜುನ್ ಅವರು ಇಲ್ಲಿ ಬೊಕ್ಕ ಆಗಲಿಗೆ ಎಕ್ಸಾಮು. ಅಂಚ ಅದು ಅಂಚ ಬಂಗ ಇಂಕ್. ಶೂಟಿಂಗಿಗೆ ಎಲ್ಲ ಬರ್ಪುಜೇರು, ತಿನ್ನರೆ ಪೂರಗುಲ ಬರ್ಪೇರು. ತಾರದೆನ್ನೆ ಪಾಡಿಯಾನು ಅಂತೆ ಸಮ ಪಾಡಿ ಅವಿ. ಅವು ಸರಿ ಒಂದಾವಡು ಏನ ಎಣ್ಣೆಡೆ ಸರಿ ಫ್ರೈ ಆವಡು. ಪದ್ದು ಇರುವ ಒಂಜಿ ಇರುವ ಗುಂಡ್ ಖಾರ ಮುಂಚಿ, ಒಂದು ಬ್ಯಾಡಗೆ ಮುಂಚಿ, ಬೊಕೊಂಜಿ 10 12 ಗುಂಡು ಮುಂಚಿ. ಗುಂಡು ಮುಂಚಿ ಗೊತ್ತಾಣತ? ಖಾರ ಮುಂಚಿ, ಖಾರ ಖಾರ. ಒಂದು ರಸಕ್ಕೂ ರೆಡಿ ಮಲ್ಪುನು, ಸುಕ್ಕೋಗು ಬೊಕ್ಕ ರೆಡಿ ಮಲ್ಪುನು ಮಸಾಲ. ಇದು ರಸ, ರಸಕ್ಕೆ ಆಯ್ತಾ? ರಸ ರಸ ಮಾಡಲಿಕ್ಕೆ ಇದು. ನಾನು ಸುಕ್ಕದ ರೆಸಿಪಿ ಪೂರ ತೋಜದ ದುಂಬು. ಅವೇನೆ ತೂದು ಮಲ್ತಂಡ. ಎಣ್ಣೆ ಸರಿ ಕಾಯಿಂಡ ಮುಂಚಿ ಪಾಡಿ ಕೂಡಲೇ ಒಂದು ಫ್ರೈ ಆಪು. ಎಣ್ಣೆ ಸವ ಮಲ್ತೆಯಾನು ಮುಂಚಿನ ಪೊತ್ತುದು ದಿಯೆ ರಸೋಕು. ಇತ್ತೆ ಈ ಚಮಚೋಡು ಎಡ್ಡೆ ಮುಂಚಿ ಒಂತೆ ಪಾಡುವೆನು. ಗ್ಯಾಸ್ ಆಫ್ ಮಲ್ಪೆ ನವೇ. ಬೊಕ್ಕ ಜೀರಿಗೆ ಒಂಜಿ ಚಮಚದ ಪಾಡಿಯಾನು. ಕೊತ್ತಂಬರಿ ಒಂಜಿ ರಡ್ಡು ಪುಂಡಿ ಪಾಡಿಯೆ. ಚೂರು ಓಮ. ಓಮ ಒಂಚೂರು ಬೋಡು ರಸೊಕ್ಕು ದಾಯ ಪಣ್ಣಗ ಕೋರಿಗೆ ಒಂಚೂರು ಓಮ ಪಾಂಡ ಲಾಯ್ಕ್ ಆಪುಂಡು ಮೆತ್ತೆ ಹೊಲ್ದಿತ್ತೇರು. ಈ ಮಾರಿ ಪೂಜೆದ ಕೋರಿಗ್ ಗರಂ ಮಸಾಲ ಪೂರ ಪಾಡುಜೇರು. ಭೂತದ ಕೋರಿಗ್ ಬೊಕ್ಕ ಒಂದೇಕ್ ಮಾರಿ ಪೂಜೆದ ಕೋರಿ ಗರಂ ಮಸಾಲ ಪಾಡುಜೇರು. ಅವು ನೆನಪುದಿಲೆ ಅವೇನು ಪೂರ ಗರಂ ಮಸಾಲ ಪಾಡ್ನು ಒಂಜಾತ ಅವು ಪೂರ ಬೇರ್ ಸೊಪ್ಪುಲ ಪಾಡುಜೇರು. ಆಂಡ ಯಾನ್ ಪಾಡುವೆ ಬೇರ್ ಸೊಪ್ಪು ಗರಂ ಮಸಾಲ ಪಾಡ್ದು ಪೂರ ಮಲ್ಪುನೇ ಇಜ್ಜಿ. ಗ್ಯಾಸ್ ಬಂದ್ ಮಲ್ದೆ. ಮೆಂತೆ ಚೂರು ಪಾಡ್ಗ ಅವೇ ಮೆತ್ತೆ ಚೂರಿ ಅವು ಜಾಸ್ತಿ ಬಡ್ಚಿ. ಗ್ಯಾಸ್ ಬಂದ್ ಮಲ್ದೆ ಅನ್ ಬೇಗ ಬಂದ್ ಮಲ್ದಿತ್ತೆ ಗ್ಯಾಸ್ ಬೇಪನ್ನಾಗ ಬೊಕ್ಕ ಮೂಲು ಖರ್ಚು ಉಂಡತಾ. ಮೆತ್ತೆ ಚೂರಿ ಅವು ಅಲೆ ಈತೆ ಒಂಜಿ ಕಾಲು ಚಮಚ, ಒಂಜಿ ಕಾಲು ಚಮಚ ಮೆಂತೆ ಪಾಡಿಯೆ. ಇತ್ತ ಗ್ಯಾಸ್ ಸ್ಲೋ ಉಂಡು. ಫ್ರೈ ಮಲ್ಪುಗ. ಒಂದು ಚೂರು ಕೆಂಪಾಂಡೆ ಅವು. ಅದೋಟುಂಡು ಗ್ಯಾಸ್ ಪಾಡೋಲಿ. ಕೋರಿಗೆ ದಾಲ ಪಾಡ್ರೆ ಬಲ್ಲಿ ಪಂದತ್ತು ಸಾಸಿವೆದ ಒಗರ್ನೆ ದೀಪೇರು, ಸಾಸಿವೆ ಪಾಡ್ವೇರು. ಡೈಜೆಷನ್ಗೆ ಪೂರ ಎಡ್ಡೆ. ನಮ್ಮದಾಲ ಐಟ್ ವಿಶೇಷ ಇಜ್ಜಿ. ಅವು ಪಾಡ್ವೇರ, ಒಂದು ಪಾಡ್ವೇರ, ಪೂರ ಪಾಡ್ವೇರು. ದಾನಿ ಪಾಡಂದೆ ಸಾಮಾನು ಪಾಡ್ನೆ ಇಟ್ಟು ದಾದ ಹಾಕೊಂಡು ಸಾಮಾನು ಎಡ್ಡೆತ ಕೆಂಪಾಂಡ್ ಬಂದ್ ಮಲ್ತೆ ಗ್ಯಾಸ್. ಸಾಮಾನು ಪೂರ ಲೆಕ್ಕ ಗಿಪ್ಪೆ ಈ ಬಾಜನವು. ಬೆಳ್ಳುಳ್ಳಿ ಒಂಜಿ ನಾಲೆ ಸ್ವಲ್ಪ ಆಡಿಯ, ಐನಾಜೆ ಸ್ವಲ್ಪ ಆಡಿ ಅವೇ. ಪೂರ ಫ್ರೈ ಮಲ್ದಿನ ರಸಕ್ಕೂ ಒಂದು ಸಾಮಾನು ಗೆತ್ತದೀಯಾನ. ಒಂದು ರಸಕ್ಕೂ ಮಾತ್ರ ನಾನು ಒಂದು ಫ್ರೈ ಮಲ್ಪರೆ ತಾರಾಯಿ, ನೀರುಳ್ಳಿ, ಬೇರ್ಸೊ ಪೊಟ್ಟು ಫ್ರೈ ಮಲ್ಪುಗ. ಐಕ್ ಎಣ್ಣೆ ಪಾಡ್ನು ಬೊಚ್ಚ ಅವೇ ಡ್ರೈಯ ಫ್ರೈ ಮಲ್ಪಲೆ. ಒಂಜಿ ನೀರುಳ್ಳಿ, ಚೂರು ಬೇರ್ಸೊಪ್ಪು, ಒಂಜಿ ಮೂಜಿ ಪುಂಡಿ ತಾರಾಯಿ ಗೆತ್ತೊಂಡೆ ರಸೋಕ್ ಅವೇ. ಫ್ರೈ ಆಯಿನ ಅವು. ನಾನು ಇಂಕ ಮೂಲು ಒಂದೇ ಕೆಲಸ ಆತು ಪೊತ್ತುದು ಕುಲ್ಲುನ. ಈ ತಾರಾಯಿ ಫ್ರೈ ಆಂಡ್ ತಾರಾಯಿ ಅವು ಫ್ರೈ ಆಯಿನ. ನಾನು ಅವನೇನು ದೆಪ್ಪುಗ ನಮ್ಮ ಸುಕ್ಕಾಗ ಮಸಾಲ ಮಲ್ಪುಗ. ಕೋರಿ ಒಂದು ಬೇಯೊಂದು ಉಂಡು. ರಡ್ಡು ಬಾಲ್ ಮಲ್ಪೆ ಕೋರಿನ. ಸುಕ್ಕಕೊಂತೆ, ರಸಕ್ಕೊಂತೆ. ರಸಕ್ಕೂ ಜಾಸ್ತಿ ಪೀಸ್ ಬೊಡ್ಚಿ, ರಸ ಜಾಸ್ತಿ ಗೆಪ್ಪೆ ಐತೆ. ಯಾನು ಬೇಯ್ದಿನ ಸೂಪ್ ಉಂಡದ ಅವು ಜಾಸ್ತಿ ಗೆಪ್ಪೆ. ಬೊಕ್ಕ ಸುಕ್ಕೋಗು ಜಾಸ್ತಿ ಪೀಸ್ ದೀಪೆ ಒಂತೆ ನೀರ್ಲ ದೀಪೆ ಐತೊಟ್ಟು. ದೇನ ಮಸಾಲ ಪಾಡಿ ಬೊಕ್ಕ ಅವು ಮಸಾಲ ನೀರು ದೊಟ್ಟುಗು ಸೂಪ್ ದೊಟ್ಟು ಬೇಯೋಡು. ಅದ ಮಾತ್ರ ರುಚಿ ಬರ್ಪಿ ನಿಜ ರುಚಿ ಬರ್ಪುಜು. ಇತ್ತೆ ಒಂದೇನು ಕಡೆಯವರೆ ಪಾಡುವೆ ನಾವೇ ಈ ಮಸಾಲ. ಈ ಮಸಾಲ ಬೊಕ್ಕ ತಾರೇನು ಕಡೆಯವರೆ ಪಾಡುವೆ. ಸಣ್ಣ ಕಡೆಗ ಸಮ ಕಡೆಗ ಸಣ್ಣ. ನಿಗಲೆ ಕೋರಿಗೆ ನೀರು ತುಂಬ ಪಾಟ್ರೆ ಪಂಡೆತೆ ಅನು. ಅವು 2 ಇನ್ 1 ಮಲ್ಪುನಾಂಡ ಮಾತ್ರ ಅವೇ ಪನ್ನಾಗ ರಸಾಲ ಸುಕ್ಕಲ ಒಂಜೇಟೆ ಮಲ್ಪುನಾಂಡ ಮಾತ್ರ. ಇಜ್ಜಿಂಡ ಆತ ನೀರು ಪಾಡೊಡ್ಚಿ, ಖಾಲಿ ಸುಕ್ಕ ಮಲ್ಪುನಾಂಡ. ಸಣ್ಣ ಕಡೆದಾಯಿನೇ ತೋಜವೆ. ರಸ ರೆಡಿ ಆಂಡ್. ರಸಕ್ಕೆ ಅರೆಪು ರೆಡಿ ಆಂಡ್. ಕೋರಿ ಬೇಯೊಂದುಂಡು. ನಾನು ಸುಕ್ಕಾಗ ಯಾನ್ ರೆಡಿ ಮಲ್ಪೆ. ಸುಕ್ಕಾಗ ಮಸಾಲ ಫ್ರೈ ಮಲ್ಪುಗ. ಮೂಲೊಂತೆ ನೀರು ದೆತ್ತು ದೀತ್ಯಾನ. ಬಾನ ಬಾನಾಲೇಡ್ ಫುಲ್ ಅದಿತ್ತುಂಡು. ಅಂಚಾದ ನೀರು ನೊಂತೆ ಅರ್ಧ ದೆತ್ತು ದೀತ್ಯಾನ. ಅವೇ ನೀರನ್ನು ಪಾಡ್ದು ಈ ತಂಕ ಪಲ್ಯ ಬೊಕ ಚರ್ಮದ ಕಿಕ್ಕಿಲ್ದ ಅವು ಒಂದು ಪೂರ ಭಾಗ ಉಂಡತ. ಅವೇನು ನಮ್ಮ ಚರ್ಮದ ಎಲು ಎಲು ಇತ್ತಿನೇನು ರಸಕ್ಕೆ ಪಾಡು. ನೆಕ್ ಸುಕ್ಕೋಗಂತೆ ಲಾಯ್ಕದ ಪೀಸ್ ದಿವೋಡು ನೀರಂತೆ ಜಾಸ್ತಿ ಪಾಡೋಡು ರಸೋಕು ಸೂಪು ಒಂತೆ ಒಂದೇಕ್ ಸುಕ್ಕೋಗು ದಿವೋಡು. ಉಗಿಯ ಜಾಸ್ತಿ ಉಂಡು. ರಸಕ್ಕೆ ಬೊಕ್ಕ ಒಂತೆ ಎಲು ಎಲುತ್ತ ಪೀಸನ್ ಗೆಪ್ಪೋಡು ಬೊಕ್ಕ ಸುಕ್ಕಾಗ ಒಂತೆ ಜಾಸ್ತಿ ಪೀಸ್ ತೀತೇನೆ. ಇತ್ತೆ ಸುಕ್ಕದ ಅಲ್ಪನೆ ಉಂಡು. ರಸವನ್ನು ನಾನು ಗ್ಯಾಸ್ ಇಡ್ ಮಲ್ಪುವೆ ಮೂಲು ದಿಕ್ಕಿಲ್ಡು ಜಾಗ ಹೆಚ್ಚಿ ಒಂಜೆ ದಿಕ್ಕಿಯಲ್ಲಿ ಉಪ್ಪುನು ಅಂಚಾದು ಬೆಚ್ಚ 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 ರಸವನ್ನು ದಿಕ್ಕೆಲ್ಡು ಮಲ್ ಗ್ಯಾಸ್ ಇಡ್ ಮಲ್ಪುವೆ ಸುಕ್ಕೋನು ದಿಕ್ಕೆಲ್ಡು ದಿಯ್ಯಾನು ಸುಕ್ಕೋಗ್ ಮಸಾಲ ಆತಜಿ. ಹಾಂ ನೀರು ಹಾಕೊಳ್ಬೇಕು. ಒಂಜಿ ಗಡಿ ತಗೊಳ್ಳೋಣಿಗೆ ಪೂಗ ಇಲ್ಲ. ರಸ ನನ್ನ ಕೊದ್ದಿಂಡ ರೆಡಿ ಆಪುಂಡು. ರಸ ಕೊದ್ದಿಯಾಡ ಅಡಿಗೆ ರಸತ ಮುಗ್ಗಿಯುಂಡು. ಬೊಕ್ಕ ಸುಕ್ಕ ಆವೊಡು. ಸುಕ್ಕೋಗ ನನ್ನ ಮಸಾಲ ಆವೊಡು. ಒಂದು ರಸತ ಕೊದ್ದಿನೇ ನಾನು ಫಿನಿಶ್ ಮಲ್ಪೆ. ಬೊಕ್ಕ ಬಲಸುನ ತೋಜವೆ ನನ್ನ. ರಸ ತಾಂಡು ಸುಕ್ಕಾಗ ನಮ್ಮ ಮಸಾಲ ಮಲ್ಪುಗ ದಿಕ್ಕೆಳ್ಳೆ ಮಲ್ಪೆ. ಓ ದಿಕ್ಕೆಳ್ಳು ಇಂಕ ಗ್ಯಾಸ್ ಆತ ಎಡ್ಡೆ ಆಪುಜಿ ಮೂಲು ದಿಕ್ಕೆಳ್ಳು ಎಡ್ಡೆ ಆಪು ತಾರದೇನ ಸರಿ ಪಾಡೋಡು. ಅವೇ ಜಾಯಪಣ್ಣ ಮಸಾಲದ ಒಂದೆಟ್ಟು ಏನನ್ ಪೇರು ಎಣ್ಣೆಡು ಸಮ ಮುಂಚಿ ಕಾಯೋಡು. ಒಂಜಿ ಇರುವ 25 ಬ್ಯಾಡಗಿ ಮುಂಚಿಲ ಒಂಜಿ 10 ಖಾರ ಮುಂಚಿಗೆ ತೊಂದೆಯಾನು ಕಡ್ಲ ಒಟ್ಟು ಫ್ರೈ ಮಲ್ಪುವನು. ಮುಂಚಿ ಸುಕ್ಕೋಗು ಫ್ರೈ ಒಂದುಂಡು. ಮತ್ತೆ ಪುಗೆಲ್ಲ ದಿಂಜಿಡುಂಡು ಮಲ್ಲೆಜ್ಜಿ ಲಾಯ್ಕ್ ಹಾಕೊಂಡು ಅಟ್ಟಿನ ಮಲ್ಪರಿಗೆ ಪುಗೆ. ರಸ ಕೊದ್ದಿ ಒಂದುಂಡು. ರಸ ಕೊದ್ದಿ ಒಂದುಂಡು. ರಸ ಆಂಡ್ ನಾನು ಸುಕ್ಕ ಕವಲು ಫ್ರೈ ಮಲ್ತೊಂದುಲ್ಲೆ ಸಾಮಾನು. ಈರುಳ್ಳಿ ಮತ್ತು ಕರಿಬೇವನ್ನು ನಾನು ಇಲ್ಲಿ ಫ್ರೈ ಮಾಡ್ತಾ ಇದ್ದೇನೆ. ಫ್ರೈ ಮಲ್ತೊಂದುಲ್ಲೆ ನಾನು ನೀರುಳ್ಳಿ. ಮೂಲ್ಯಾನ್ ಜೀರಿಗೆ 2 ಚಮಚ ಸುಕ್ಕೋಗು, ಮೆಂತೆ 1 ಚಮಚ, ಬೊಕ್ಕ ಓಮ ಒಂಜಿ ಚಿಟಕಿ, ಬೊಕ್ಕ ಕೊತ್ತಂಬರಿ ಉಂಡತೆ. ಅವೇನು ಮಾತ್ರ ಯಾನ್ ಒಂಜಿ 2 ಪುಂಡಿ ಪಾಡ್ವೆ ಅವ ಅಲ್ಲೇ. ಈ 2 ಪುಂಡಿ ಅಂದಾಜಿಡ್ ಪಾಡಿಯಾನು ಒಂದು ಸುಕ್ಕೋಗು. ಐಕೆ ನೀರುಳ್ಳಿ ಫ್ರೈ ಆಯಿ ಬೊಕ್ಕನೆ ಆನಿ ಮಸಾಲೆ ಅವೇ ಒಂಜೆಕ್ ಮಲ್ತದ್ದು ಕೆಂಪವನ ಮುಟ್ಟ ಕೊತ್ಪೆ. ಹಾಂ, ಓಮ ಮಾತ್ರ ಒಂಚೂರು ಪಾಡ್ಲೇವ, ಡೈಜೆಷನ್ಗೆ ಎಡ್ಡೆ ಆಪುಂಡು. ಸಾಸೆ ಮೀಡ್ಲ ಒಗ್ಗರಣೆ ಸರಿ ಕೆಂಪಾವಡು. ಬೊಕ್ಕ ಸುಕ್ಕಾಗು ಪೊಡಿ ಮಲ್ಪುನು ಆಂಡ್ ಫಿನಿಶ್. ಇನ್ನಿದ ಮಾರಿ ಪೂಜೆ ಅಟ್ಟಿಲೆ ಸೂಪರ್ ಬಾಪು. ಬೆಳ್ಳುಳ್ಳಿ ಸರಿ ಪಾಡ್ಲಿಲ್ಲ ಆಯ್ಕಾಪುಂಡು. ಬೊಕ್ಕ ಯಾನ್ ಒಂಚೂರು ವೀಡಿಯೋ ಲಾಂಗ್ ಆತುಂಡು. ಐಪನ್ನಾಗ ಯಾನ್ ಒಂದು ಲಾ ರಡ್ಡ್ ರಸತ ಸುಕ್ಕದ ಬೊಕ್ಕ ಒಂದು ಲಾಕ್ಸ್ ಪೂರ ಪಾಡ್ದೆತ ದೇವಸ್ಥಾನದ ಮತ್ತು ಅಂಚ ಅದೊಂಚೂರು ಲಾಂಗ್ ಆತುಂಡು ವೀಡಿಯೋ. ಸಮ ಕೆಂಪು ಅವಡು ಅವೇ ಒಂದು ಮಸಾಲ ಕೊತ್ತಂಬರಿ ಸಮ ಕಾಯೋಡು ಅದ ಗೊತ್ತಾಪುಂಡು ಈಗಲಿಗೆ. ಬೊಕ ರಡ್ಡ್ ತಾರಾಯಿಡ್ ನಾಲ್ಗಡಿ ಆದಿತ್ತಂಡತ ಐಟ್ ಒಂತೆ ಆನ್ ಮೂಜಿ ನಾಲ್ ಪುಂಡಿ ರಸಗು ಗೆತ್ತೊಂದೆ ಅಲ್ಲಿ ಒರಿದಿನೇನು ಸುಕ್ಕೋಗು ಫ್ರೈ ಮಲ್ತೊಂದುರ್ಲೆ ಒಂದು ಚೂರು ತೋಜವರೆಗೆ ಪಾಡ ಫ್ರೈ ಮಲ್ತೊಂದುಲ್ಲೆ ಸುಕ್ಕ ಚೂರೆ ನಂಚ ಕಲರ್ ಇಂಚ ಆತುಂಡು ಅವೇ ರಸ ತಾರೆಪು ತಾಗ್ದಿನಿ ಬೊಕ ಇಂಕ್ ಸುಕ್ಕದ ಪೊಡಿ ಮಲ್ಪುನಲ ವೀಡಿಯೋದ ಕ್ಲಿಪ್ ಒಂಚೂರು ಮಿಸ್ ಆಂಡ್ ಅವು ಪಾತೇರ್ ಪಾತೇರ್ ಅಲ್ಪ ವೀಡಿಯೋ ಮಲ್ಪರೆ ಆಯ್ಜಿ. ಪೊಡಿ ಸಣ್ಣ ಪೊಡಿ ಮಲ್ಪುನು ಈ ಮಸಾಲಾನು. ಬೊಕ್ಕ ನಮ್ಮ ತಾರಾಯಿನ್ ಮಾತ್ರ ಏನ್ ಪೊಡಿ ಮಲ್ದಿಜಿ, ಸಣ್ಣ ಪಿರಿಯದ್ ಪೊತ್ತುದೆ ಅಂಚ ಧ್ಯಾನ ಸಣ್ಣ ಪಿರಿಯದ್ ಪಿರದಿನ ಹೆಸರು ಅದು ಡೈರೆಕ್ಟ್ ಪಾಡೊಂದುಲ್ಲೆ ತುಲೆ ಇಜಿನ ನಮಕ್ ಪೊಡಿ ಮಲ್ಪೊಡು ಆಪುಂಡು. ಪೊಡಿ ಮಲ್ತಂಡ ಬೊಡ್ಚವು ಮಸ್ತ್ ಪೊಡಿ ಸಣ್ಣ ಲೆಕ್ಕ ಆಪುಂಡು ಬೊಡ್ಚಿ ಇಂಚನೆ ತುಲೆ ತಾರ ಎಡ್ಡೆ ಆಪುಂಡು ಅಕ್ಕಿಯರಿಗ್ಲ ಲಾಯ್ಕ್ ಆಪುಂಡು ಪನ್ನ ಒಂಚೂರು ಬಾಯಿಗೆ ತಿಕ್ಕುಂಡು. ಪೊಡಿ ಸುಕ್ಕ ಪೊಡಿ ಸುಕ್ಕ ಆಂಡ್ ತುಲೆ ಚೂರು ನೀರ್ಲ ಪಾಡ್ಯ ಈ ಮಿಕ್ಸಿನ ತೊರತದು ನೀರನ್ನು ಪಾಡ್ಲೆ ಐತ ಮುಚ್ಚಳಲ ಇಟ್ಲ ಮಸಾಲ ಪಸದಿಪ್ಪುಂಡು ಅದು ವೇಸ್ಟ್ ಮಲ್ಪುನ್ ಬೊಡ್ಚಿ ಅಂಚ ಅದೊಂಚೂರು ಹದ ಗೆಂಡೋಡು ಬೇಯ್ತಿನ ಸುಕ್ಕ ಉಂಡತೆ ಭಾರಿ ಶೋಕ ಆಪುಂಡು. ಈ ಲಾಗ್ ಎಂಚ ಆತನ್ ಪಂದ್ ಹೆಂಗೆ ಕಮೆಂಟ್ ಮಲ್ತದ ಪನ್ಲೇವೆ ಮಾರಿ ಪೂಜೆದ. ಈ ಪಿರೆದಿನ ತಾರಾಯಿನ್ ಪೊತ್ತುದು ಪಾಡ್ಲು ಕೆಂಪುದಾಲ ಅವಡು ಪಂದಿಜ್ಜಿ ಹದ ಬರ ಬರ ಪಂದ್ ಹಗುರ ಹಗುರ ಉಂಡ ಏ ಉಂಡು ಅವೇನು ಪಾಡ್ದು ಬೀರ ಉಂಡು ಒಂಜಿ 10 ನಿಮಿಷ ಹದೋಟು ಗ್ಯಾಸ್ ದೀಪಿನ್ ಗ್ಯಾಸ್ ಆಂಡ ಗ್ಯಾಸ್ ಗೆಂಡ ಆಂಡ ಗೆಂಡ ಆತೆ. ಇದೇಗ ಮಾರಿ ಪೂಜೆದ ಸುಕ್ಕಲ ರಸಲ ರೆಡಿ ಆಂಡ್ ಮೊಕ ಜಾಸ್ತಿ ಜಾಲ ಮಲ್ಪರೆ ಪೋತು ಜಾನ್ ಒಂದೇನೆ ಏನಕ್ಕೆ ಮಲ್ತದ ಮುಗಿಪಾಯೆ. ಈ ಬಾಣಲೆಡ್ ಪೊದ್ದಿನ ನಮ್ಮ ನೀರು ಪಾಡೋಡು ಹಾಳು ಮಲ್ಪರೆ ಬಲ್ಲಿ ಹೂವೇನ್ಲ ವೇಸ್ಟ್ ಅವರೆ ಬಲ್ಲಿ. ಬೊಕ್ಕ ಅಲ್ಪ ನಮ್ಮ ಮಿಕ್ಸಿದ ಪೊಡಿ ಮಲ್ದಿನ ತುಲಿ ಪೊಡಿ ಐಟೆ ಒರಿದಿಪ್ಪುಂಡು ಎತ್ತು ಪೂಜಿಂಡಲ ಒಂಜಿ ಒರಿದಿಪ್ಪುಂಡು ಅಂಚ ತುಲಿ ಮಿಕ್ಸಿದ ಬಾ ಮುಚ್ಚಳೊಡ್ಲ ಒರಿದಿತ್ತಂಡು ಮಸಾಲ ಅವೇನು ನಮ್ಮ ಇಂಚ ಪೂಜಿದು ಸಣ್ಣ ಮಲ್ತದು ನಮ್ಮ ಒಂದೇನು ನೀರು ಪಾಡ್ದು 5 ನಿಮಿಷ ಕೊದ್ದೇವು. ತೂಲೆ ಎಂಚ ಸುಕ್ಕ ಪರಿಮಳ ಆತಂಡು. ಬೊಕ್ಕ ಬಯ್ಯಾಗ ಒಂಜಿ ರಡ್ಡ್ ಜನ ಬರ್ಪೇರು ವನಸುಗು ಎನ್ನ ಗುರ್ತದವುಲು ಅಂಚ ಯಾಪಲ ಎನ್ನ ಸುಕ್ಕನ್ ಪುಗಾರ್ದು ಪೋಪೇರು ಇಂಚಿನ ಸುಕ್ಕ ಓಲ್ಲ ತಿಂತುಜ ಬಂದು ಪನ್ಪೇರು ಅಂಚನೆ ಎನ್ನ ಮಾರಿ ಪೂಜೆದ ಸುಕ್ಕದ ರೆಸಿಪಿ ಲೈಕ್ ಆಂಡ್ ಕೋರಿದ ರಸಾಲ ಆಂಡ್ ಮೂಲಂತೆ ಪುಗೆ ಉಂಡು ಅಂಚ ಅದು ವಿಡಿಯೋ ಕರೆಕ್ಟ್ ಬರ್ಪುಜಿ ಆಂಡ್ ಕೋರಿ ಸುಕ್ಕಲ ಆಂಡ್ ಕೋರಿ ಸುಕ್ಕಲ ಆಂಡ್ ಕೋರಿದ ರಸಾಲ ಆಂಡ್ ಏತ್ ಸುಮಾರ ಪೊರ್ತಾಂಡ್ ಒರ್ತಿ ಮಲ್ಪುಡ ತಂಚಾದ ಅಮ್ಮ ಬೊಕ್ಕ ಪಾಪಾರೆ ಜಾಸ್ತಿ ಕೆಲಸ ಮಲ್ಪರೆ ಆಪುಜಿ ಚುಚ್ಚೂರು ಹೆಲ್ಪ್ ಮಲ್ಪೇರು ಒಂದು ಚಿಕನ್ ಸುಕ್ಕಲ ರೆಡಿ ಆಂಡ್ ಚಿಕನ್ ರಸಾಲ ರೆಡಿ ಆಂಡ್ ಶೋಕ ಆಂಡ್ ಕೈ ತುಲೆ ಪೂಜದ ಕೋರಿದ ಕೈಪು ಬಾರಿ ಶೋಕ ಆಂಡ್ ಅಂಚನೆ ಗಟ್ಟಾಡ್ದು ಪಸಿನ ನಮಕ್ ಈ ಕಾಸರಗೋಡು ಮುಟ್ಟ ಉಂಡಿಗೆ ನಮ್ಮ ಸುಗ್ಗಿದ ಮಾರಿ ಪೂಜೆ ಗಟ್ಟದ ಗುಲ್ಪುರ ಬರ್ಪೇರಿಗೆ ಪಣ್ಣಾಗ ಅಲ್ತಿಡ್ದು ಅಡೆಮುಟ್ಟ ಮಾರಿದ ಮಾರಿ ಪೂಜೆದ ವಿಶೇಷ ಉಂಡು. ಸುಗ್ಗಿದ ಮಾರಿ ಪೂಜೆ ಬಾರಿ ವಿಶೇಷ ನಮಕ್ ತುಳುತಕಲಿಗೆ ಅತಯೇ ಸುಗ್ಗಿದ ಮಾರಿ ಪೂಜೆ ಬಾರಿ ವಿಶೇಷ ತಾ. ಬೊಕ್ಕ ಅಗೇಲ್ ಬಲಸ ದೀಪ ನಮ್ಮ ಗಂಗಾಸರ ಬಚ್ಚಿರೆ ಬಜ್ಜೆಯಿ ದೊಟ್ಟುಗು ಧೂಪಮುರ ಪಾಡ್ದು ಧೂಪಪುರ ಪಾಡ್ದು ಯಾನು ದುಂಬೋರ ತೋಜದೆ ನಿಗಲಿಗೆ ಬಲಸ್ ದೀಪಿನ. ಬೊಕ್ಕ ಅವು ಎನ್ನ ಮೆಮೊರಿ ಫುಲ್ ಆದಿತ್ತು ನಂಚಾದ ಇಂಕ್ ಬಲಸ್ ದೀಪಿನ ಪೂರ ಒಂದು ಪಾಡ್ರೆಗ್ ಆಯ್ಜಿ ಯಾನ್ ಕ್ಯಾಮರಾ ಪತ್ತ ಇದ್ದಿಚ್ಚಿ ಮೊಬೈಲ್ ಡಾತ ಶೂಟಿಂಗ್ ಮಲ್ತೀನಿ ಅಂಚಾದ್ ತೂಕ ಇಂಕ್ ನೆಕ್ಸ್ಟ್ ಇಂಚೆನೆ ಎಡ್ಡೆ ತುಳುನಾಡ ರೆಸಿಪೀಸ್ ಪಾಡ್ರೆಗ್ ಇಂಕ್ ಸಪೋರ್ಟ್ ಮಲ್ಪುಲೆ. ಬೊಕ್ಕ ಇಡ್ಲಿಲ ಮಲ್ದಿತ್ತೆ ರವೇನ್ಲ ಬಲಸ ದೀಯ ಎಂಕುಲು ಮಡೆ ಪಾಡ್ದುಜ ಬಲಸ ದೀಯ ಅಂಚೆನೆ ಈ ವಿಡಿಯೋದ ಕ್ಲಿಪ್ ಪುಡಿ ಪಾತೇರ್ ದಿನಲ ಒಂದಾತುಂಡು ಡಿಲೀಟ್ ಒಂದು ಸೌಂಡ್ ಬೈದುಜಿ ಅಂಚೆನೆ ಇಂಕ್ ಸಪೋರ್ಟ್ ಮಲ್ಪಲೆ. ಬೊಕ್ಕ ಒಂಜಿ ಲೈಕ್ ಕೊರ್ರೆ ಮದೆತ್ ಬುಡೋಡ್ಚಿ ನಿಗು ಸಪೋರ್ಟ್ ಮಲ್ತಿನ ಆತೆನ್ನ ವೀಡಿಯೋಸ್ ಬರೋಂದಿಪ್ಪುಂಡು ಬೊಕ್ಕ ಉಮೇದ್ಲ ಆಪುಂಡು ಇಂಕ್ ಮಲ್ಪರೆಗ್ ಎಂಚ ಆತನಂದು ಪನ್ಲೆ ವೀಡಿಯೋಸ್ ಲಾಂಗ್ ಆಂಡಲ ಮಲ್ಲೇಜಿ ಚೂರು. ತಾಳ್ಮೇಡ ತೂಲೆ ತುಳುನಾಡ್ದ ಮತ ನಮ್ಮ ಕಲ್ಚರ್ ಎಂಚೊಪ್ಪುಂಡು ಏನ ಪಂದ್ ಪೂರ ನವನಾತ ವೀಡಿಯೋ ತೋಜವ್ಯಾನ್. ಆಯ್ನಾತ್ ವೀಡಿಯೋಸ್ ಮಲ್ಪರೆ ಟ್ರೈ ಮಲ್ಪುವ್ಯಾನ್. ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ. ನಿಕಲ್ನ ಫ್ರೆಂಡ್ಸ್ ಬೊಕ ಫ್ಯಾಮಿಲಿಗೆ ಪೂರ ಶೇರ್ ಮಲ್ಪುಲೆ. ಅಪ್ಪ ಎಂಕ್ ಜಾಸ್ತಿ ಜಾಸ್ತಿ ವ್ಯೂ ತಿಕ್ಕೊಂಡು. Okay, thank you. ಎನ್ನ ವೀಡಿಯೋ, ಎನ್ನ ಶೂಟಿಂಗ್, ಎನ್ನ ಅಪ್ಲೋಡ್ ಪೂರ ಯಾನೆ ಮಲ್ಪುನು. ವೀಡಿಯೋ ಪೂರ ಶೇಕಿ ಶೇಕಿ ದಾಯ ಬರ್ಪುಂಡು ಪನ್ನೆ ಅನ್ನು ಇಂಚೆನೆ ವೀಡಿಯೋ ಮಲ್ಪುನು. ಎನ್ನ ಒಂಜಿ ಕೈಟ್ ಟ್ರೈಪಾಡ್ ಇಂಚೆಂಡ ಒಂಜಿ ಕೈಟ್ ಗಿಂಬಲ್ ಬತ್ತೊಂದು ಅಂಚಾದ್ ಅವು ಶೇಕಿ ಶೇಕಿ ಬರ್ಪುಂಡು. ಓಕೆ, ನಿಕುಲು ಎಂಚಲ ಎಂಕ್ ಸಪೋರ್ಟ್ ಮಲ್ತೊಂದೇ ಉಲ್ಲಾರು, ದಾಲ ಕಂಪ್ಲೇಂಟ್ಸ್ ಇಜ್ಜಿ. ತುಳುನಾಡ್ದ ವೀಡಿಯೋಸ್ ಮಾತೆರೆಗ್ಲ ಇಷ್ಟ ಆಪುಂಡು. ಯಾನ್ ತುಳುಟೆ ಮಲ್ಪರೆಗ್ ಇಷ್ಟ ಎಂಕ್, ಕನ್ನಡೋಡು ಮಲ್ಪರೆಗ್ ಇಷ್ಟ ಇಜ್ಜಿ. ಓಕೆ, ತುಳುಟೆ ಮಲ್ಪುವೆ ಯಾನ್ ಆಯ್ನಾತ. ಆಂಡ ಕನ್ನಡೋಡು ಚೂರು ಎಕ್ಸ್ಪ್ಲೈನ್ ಮಲ್ಪುವೆ. ಓಕೆ, ಸಪೋರ್ಟ್ ಮಲ್ಪುಲೆ ಅವೇ. ಲೈಕ್ ಅಂತೂ ಕೊರ್ಲೆ, ಬೊಕ ಪೂರಾಗಲೇ ಶೇರ್ ಮಲ್ಪುಲೆ. ಫೇಸ್ಬುಕ್ ಬೊಕ ಇನ್ಸ್ಟಾಡ್ಲೆ ನಾನು ಫಾಲೋ ಮಲ್ಪುಲೆ. ವಿನು ಶೆಟ್ಟಿ ಪಂದ್ ಬರ್ಪುಂಡು, ಐಟ್ ಫಾಲೋ ಮಲ್ಪುಲೆ. ಬೊಕ ಎನ್ನ ಕೆಲವು ಪೂರ ಎಡ್ಡೆ ವೀಡಿಯೋಸ್ ನಾನು ಮಲ್ಪೋಡು ಪಂದುಲ್ಲೆ ಅಂತ, ಚೇಂಜಸ್ ಮಲ್ಪೋಡು ಪಂದುಲ್ಲೆ. Thank you. ಅವು ಸುಕ್ಕಾಗ ಪೊಡಿ ಮಲ್ಪುನ ವೀಡಿಯೋ ಎಕ್ಕಡ ಪಾಡ್ರೆ ಆತು ಜಿಂಕ್. ಇತ್ತೆ ಮೂಲು ಮಂಜಲ್ ಪಾಡ್ದು ಪೊಡಿ ಮಲ್ಪುನ ಚೂರು ತೋಜ ಒಂದುಲ್ಲೆ. ಒಂದು ಸುಕ್ಕಾಗ ಪೊಡಿ ಕುಟ್ಟುನ ವೀಡಿಯೋ. ಪೊಡಿ ಮಲ್ಪುನು, ಡ್ರೈ ಪೊಡಿ ಮಲ್ಪೋಡು ಸುಕ್ಕೋಗು. Thank you, bye.